ಸಲ್ಮೆಲೋ ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೋಡೆ ಎನ್ಕ್ ಶೇರ್ ಮಾರ್ಕೆಟ್ ಏತ್ ಲಾಭ ಅಂಡ್ ಇನಿ ಏತ್ ಲಾಸ್ ಉಂಡು ಪನ್ಪುನಂಚಿನ ವಿಚಾರಡು ಇನಿ ನಮ್ಮ ಈ ವಿಡಿಯೋನು ಮಲ್ತೊಂದುಲ್ಲ ಅಂಚನೆ ಏರ್ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕೋಡೆ ಎನ್ಕ್ ಶೇರ್ ಮಾರ್ಕೆಟ್ 10,500 ರೂಪಾಯಿ ಲಾಭ ಆತಂಡು ಪಗೇಲ್ಡ್ ತುನಗ 14 ಮುಟ್ಟ ಪ್ಲಸ್ ಇತ್ತಿನ 14 ಆಂಡ ಫೈನಲ್ ಮಾರ್ಕೆಟ್ ಕ್ಲೋಸ್ ಆಪನಂಚಿನ ಪೊರ್ತುಡು 10,500 ರೂಪಾಯಿ ಎನ್ಕ್ ಲಾಭ ಕೋಡೆದ ಒಂಜಿ ದಿನ ಆತಡು ಆಂಡ ಇನಿತ್ತೆ ಕಾಂಡೆ ತುನಗ 17,000 ಮಿತ್ತು ಮೈನಸ್ ತೋಜೊಂದುಂಡು 17 ಮುಟ್ಟ ಮೈನಸ್ ತೋಜೊಂದುಂಡು ಇನಿ ಆಂಡ ಮಾರ್ಕೆಟ್ ಎಂಡನಗ ಇನಿ ಪೂರ ಕೆಂಪುಡು ಒಂಚೂರು ತೋಜೊಂದುಂಡು ಎನ್ನ ಪೋರ್ಟ್ಫೋಲಿಯೋ ಅಂಚಂದು ಮಾರ್ಕೆಟ್ ವಾರೀತಿ IT ಕೆಲವು ಕಂಪನಿಲು ಮೈನಸ್ ಡುಲ್ಲ ಅಂಚನೆ ಕೆಮಿಕಲ್ ಕಂಪನಿಲು ಮೈನಸ್ ಡುಲ್ಲ ಅಂಚಾಡ್ದವರ ಇನಿ ಈ ಮೈನಸ್ ಇಪ್ಪನಂಚಿನ ಚಾನ್ಸಸ್ ಉಂಡು ಮಾರ್ಕೆಟ್ ಕ್ಲೋಸ್ ಆಪನಂಚಿನ ಪೊರ್ತುಡುಲ ಮೈನಸ್ ಇಪ್ಪನಂಚಿನ ಚಾನ್ಸಸ್ ಉಂಡು ಪನ್ಪುನಂಚಿನ ಒಂಜಿ ಎನ್ನ ಥಿಂಕಿಂಗ್ ಬೊಕ್ಕ ಗೊತ್ತುಜಿ ಮಾರ್ಕೆಟ್ ಟೈಮ್ಡುಲ ಚೇಂಜಸ್ ಆಪನಂಚಿನ ಚಾನ್ಸಸ್ ಉಂಡು ಆಂಡಲ 17,000 ಪ್ಲಸ್ ಈತ್ ಮಲ್ಲ ರಿಕವರ್ ಆವಡಂದನ್ನ ಮಾರ್ಕೆಟ್ ಅಂಚಿತ್ನ ಮಲ್ಲ ನ್ಯೂಸ್ ಬರಡು ಅಂಚ ಬತ್ತಂದಡ ಮಾತ್ರ ಸಾಧ್ಯ ಪನ್ಪರಂಚಿನ ಎನ್ನ ಅನುಭವ ಆಂಡ ಗೊತ್ತುಜಿ ಏನ ಮಾತ ಆಪಣೊಂದು ಬಟ್ 17 ನಿಕ್ಲು ತೂಂದುಲರು 17,000 ಪ್ಲಸ್ ಆವೊಂದುಂಡು ಮೈನಸ್ ಮಿತ್ತು ಪೋವೊಂದುಂಡು 17,000 ಮಿತ್ತು ಪೋವೊಂದುಂಡು ಮೈನಸ್ 17,000 ಮಿತ್ತು ಪೋವೊಂದುಂಡು ಸೊ ದಯಪಂಡ ಲಾಂಗ್ ಟರ್ಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ತನ ಹಿಡ್ದವರ ಡೈಲಿ ಒಂದೆಂತು ಓಡೊಂದು ಜಿ ಏತು ಮೈನಸ್ ಏತು ಪ್ಲಸ್ ಒಂದು ಸೊ ಇತ್ತಲೇ ಅಂತ ಉಪ್ಪುಂಡ 20% ಯಾನು ಪ್ಲಸ್ ಉಡುಲ್ಲೆ ಪೂರ ಎನ್ನ ಪೋರ್ಟ್ಫೋಲಿಯೋ ತೋಪುಂಡ 20% ಪ್ಲಸ್ ಉಡುಲ್ಲೆ ಯಾನು ಶೇರ್ ಮಾರ್ಕೆಟ್ ಈ ಡಿಮೆಟ್ ಅಕೌಂಟ್ ಸೇರಿದು 1.5 ವರ್ಷ ಕರಿಂಡ್ ಈ ಡಿಮೆಟ್ ಅಕೌಂಟ್ ಮಲ್ತು ಮುಟ್ಟ 2 ವರ್ಷ ಒಂದು ಬತ್ತಂಡು ಸೊ ಆಂಡಲ್ಲ 2 ವರ್ಷ ಯಾನು 20% ಪ್ಲಸ್ ಉಲ್ಲೆ ದಯಪಂಡ ಮಾರ್ಕೆಟ್ ಪೋಯಿನ ವಾರಡುಲ್ಲ ತಿರ್ತು ಬೋರ್ದುಂಡು ಐದವರ ಇಜಿಂದ 25% ಏನು ಪ್ಲಸ್ ಇತ್ತೆ 5% ಲೆಸ್ ಆತಂಡು ಬಟ್ 20% ಪ್ಲಸ್ ಉಡುಲ್ಲೆ ಅಂಚನೆ ಇಂಟ್ರೆಸ್ಟಿಂಗ್ ಆಯ್ನಂಚಿನ ವೀಡಿಯೋನ ಎಂಕ್ಲಿಗೆ ಅಪ್ಲೋಡ್ ಮಲ್ಪ ಅಂಚನೆ ಏರ್ ಮಾತ ಎಂಕ್ಲಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕುಡಂಜಿ ವಿಡಿಯೋದೊಟ್ಟಿಗೆ ತೆಗೆಗ ಆದ ಮಟ್ಟ ಮಾತ್ರೆಗಳು ಓಡಲ್ದಿಂಜನ ಸಲ್ಮೆಲೋ.